ನಂದಲಿಕ್ಕೆ ಶ್ರೀಕಾಂತ ಭಟ್ಟನ ಮೂಚೆನ ಮಠದ ಬಲದ ಚಾನ್ಸ್ ಪಟ್ಟಾಧಿಕಾರಿ. ಬರ ಬರ ನಂದಳಿಕೆ ಶ್ರೀಕಾಂತ ಭಟ್ಟನ ನಂಬರ್. ಶೇಖರ ಶೆಟ್ಟನ ಬಲದ ಜೊತೆಯವರು. ಇಂಚ ಸ್ಟ್ರೈಟ್. ವಿಜಯ ಕನ್ನಡ ಕಾರ್ಯಕ್ರಮ ಮಾಡ್ಕೊಳ್ಳಿ. ಸರಿ, ನಮ್ಮ ಮಾತೆಲ್ಲ ಆರಾಧನೆ ಮಲ್ಪುನ ಚಿತ್ತಿನ ಈ ನೆಲತ ಸತ್ಯ ಚಿತ್ತನೆರೊಂದು ಕೊರ್ದಿ ಒಂದು ಸರ್ವ ಧರ್ಮದ ಮಾತಾ ಸಾನ್ನಿಧ್ಯ ಶಕ್ತಿಗೆ ಗಂಡ ಬರುವುದು ಪೂರ್ಣ ಬಲಿಕೆನ ಈ ಕಪ್ಪಲದ ಕೂಟದ ಸಭಾ ಕಾರ್ಯಕ್ರಮವನ್ನು ಶುರು ಮಾಡ್ಕೊಂಡ್ರೆ ಬಂದಿಲ್ಲ. 4 ಶತಮಾನದ ಗುಂಪು ಮುಲ್ಕಿ ಸೀಮದ ಅರಸು ದುಗ್ಗಣ್ಣ ಸಾವಂತರ್ನ ಅಂಗಲಾಪದ ಬಿರ್ಕಾರ. ಆನಂದನಿಲಯ ಶೇಖರ ಶೆಟ್ಟರ ಬಲದ ಜೊತೆಯವರು. ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ಟರನ ದಳದ ಮಲ್ಯ. ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ಟರ್. ಮುಲ್ಕಿ ಸೀಮೆಯ ಈ ಪುಣ್ಯದಲ್ಲಿ ಕಪ್ಪಲ ಅವರು ತಮ್ಮ ಚಿತ್ರ ಲಿಕ್ಕಿಡ್ ಉಂಟು ಬಂದಿದೆ. ಚಿತ್ರ ಕಪ್ಪಲ ಆನಿ ಕಾಲಡು ಬಪ್ಪನಾಡು ದಾಖಲೆ ಉಳ್ಳಾಂಜಿನ ಬರಪುರ್ಸಾದ ಕುಟುಂಬದ ಚಿತ್ತಿನ ತುಳುನಾಡು ಬಲ ಭೀಮ ಚಿತ್ತಿನ ಹೆಚ್ಚಲ್ದ ಬಿರುದಾನಿಪುರ ಚಿತ್ತಿನ ಅಗೋಣಿ ಮಂಜನನ ಮುತಾಲಿಕೆಡು ಅರಸರನ್ನ ಆಸದ ಪ್ರಕಾರ ಉಳ್ಳಾರೆ ಚಿತ್ತಿನ ಈ ಅರಸು ಕಮಲ ಇದಕ್ಕೆಲ್ಲ ಮಾತನ ಸಹಕಾರ, ವಿಶೇಷವಾದ ಊರು ಬರವಂತ ಮಾತ ಬಂಧುನ ಸಹಕಾರ ಕೊರಲು ಪೊಲಿಕೆಡೆ ಯೋಜಿ ಲೇಸು ಮೂಡ್ದು ಬರಬಂದು ಇನ್ನಿತೆ ಕಮಲದರ ಸಭಾ ಕಾರ್ಯಕ್ರಮ ತುಂಬ ಚಿತ್ರ ಪೊರ್ತುಗಳಿಗೆ. ಪಳ್ಳಿ ದೊಡ್ಡ ಮನೆ ಶೇಖರ ಭುಜಂಗ ಶೆಟ್ಟರ ಬಲದ ಜೊತೆಯವರು ಮೂಡಾಧಿಕಾರಿ. ನಮ್ಮ ಮುಡಾರು ಮಧ್ಯಗಳಿದ್ದಾರೆ ಬರೋಡು. ಸಭಾ ಕಾರ್ಯಕ್ರಮದ ಗುರುಕಾರ್ಮಿನ ವಹಿಸಿದ್ದಾರೆ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಗುರುಕಾರರಾದ ಐಕಳ ಹರಿಶೇಷನ್. ಅಂಚಿನೆ ಈ ಸಭಾ ಕಾರ್ಯಕ್ರಮದ ತುಳಾರ ಬರ್ರೆ ಉಲ್ಲೇಖ ಬರ್ತದೆ. ಹೇರಪ್ಪ ಇಂಡಸ್ಟ್ರೀಸ್ ಮುಂಬೈದ ಗುರುಕಾರನ ಕನ್ಯಾನ ಶ್ರೀ ಸದಾಶಿವ ಶೆಟ್ಟರು. ಅಂಚನೆ ವಿಶೇಷವಾದ ಬೇರೆ ಬೇರೆ ಕ್ಷೇತ್ರದ ಸಾಧನೆ ಮಾಡಿದ ಒಂಜಾತ್ ಸಾಧಕಿಯನ್ನ ಕಲಿಗೆ ಸಮ್ಮಾನವನ್ನು, ಆ ಸಮ್ಮಾನವನ್ನು ಮಲ್ಪರಪುನಾರು ಎಸ್ ಸಿ ಸಿ ಬ್ಯಾಂಕ್ ಮಂಗಳೂರಿನ ಗುರುಕಾರನ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್. ಈ ರೀತಿ ಒಂಜಿ ಅರಸು ಕಂಬಳದ ಕೋಟೂಡು ವಿಶೇಷವಾದ ಸಾಧನೆಗಾಗಿ ತಮ್ಮನ ಬಲ್ಮಾನನ್ನು ಸ್ವೀಕಾರ ಮಲ್ಪರೆಂದರೆ ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರಾಗಿದ್ದ, ಈ ಕ್ಷೇತ್ರದ ಶಾಸಕರಾಗಿದ್ದ ಸನ್ಮಾನ್ಯ ಶ್ರೀ ಅಭಯ್ ಚಂದ್ರ ಜೈನ್ರಿ. ಅಂಚನೆ ಕಂಬಳದ ಬಗೆಟ್ಟಿ ಪ್ರತಿಯೊಂದು ವಿಚಾರವನ್ನು ತಿಳಿಯುವ ಜಾನಪದ ಕ್ಷೇತ್ರದಲ್ಲಿ ಕಂಬಳದ ವಿದ್ವಾಂಸರ ಅಂಚಿನ ಗುಣಪಾಲ ಕರಂದರು. ಅಂಚನೆ ನಂದಲಿಕ್ಕೆ ಶ್ರೀಕಾಂತ ಭಟ್ಟನ ಬಲದ ಭುಜಂಗರ ಚಾನ್ಸ್. ನಂದಳಿಕೆ ಶ್ರೀಕಾಂತ ಭಟ್ರ ಮೂಜಿನೇ ನಂಬರ್ದರು. ನಂದಳಿಕೆ ಭಟ್ರನ ಶ್ರೀಕಾಂತ ಭಟ್ರನ ಶ್ರೀ 12:46. ಅಂಚನೆ ಸಿವಿಲ್ ಇಂಜಿನಿಯರ್ ಅಸೋಸಿಯೇಷನ್ ಮುಖ್ಯ ಗುರುಕಾರನ ಚಿತ್ತಿನ ಶ್ರೀ ಜೀವನ್ ಕೆ ಶೆಟ್ಟರು, ಮುಗಿದ ರಾಜ್ಯೋತ್ಸವ ಪ್ರಶಸ್ತಿನ ಗೆದ್ದಿನ ಚಿತ್ತಿನ ಚಂದ್ರಶೇಖರ ಸುವರ್ಣರು. ಅಂಚಿನ ಬಹರೇನ್ ಕನ್ನಡ ಸಂಘದ ಮಾಜಿ ಗುರುಕಾರನ ಚಿತ್ತಿನ ಶ್ರೀ ಸಂತೋಷ್ ಕುಮಾರ್. ಅಂಚಿನ ಸಮಾಜ ಸೇವಕರು ಪೂಜಾ ಆರಾಧ್ಯ ಕಳೆಗಳ ಗುರುಕಾರನ ಚಿತ್ತಿನ ಜಯಕೃಷ್ಣ ಶೆಟ್ಟಿ ವಿಶೇಷವಾದ ತಮ್ಮನ ಬಲ್ಮಾನಗೂ ಪಾತ್ರರಾವರೆಂದರೆ. ಅಂಚಿನ ಈ ಒಂದು ಲೇಖಕ ಪ್ರಭುದಿಂದ ಅವರೆಂದರೆ ದಕ್ಷಿಣ ಕನ್ನಡ ಮೊಗವೀರ ಮಹಾಜನ ಸಭಾ ಉಚ್ಚಲನೆತ್ತ ಗುರುಕಾರನ ಚಿತ್ತಿನ ಜಯಂತಿ ಕೋಟ್ಯಾಂಡ್ರೆ. ಅಂಚಿನ ಬಹುಶಃ ಒತ್ತೆ ಕೊಡ್ತು ನಮ್ಮನ್ನು ಮತ್ತು ಸೇವಂದ್ರೆ ವಿಧಾನಸಭೆತ ಗುರುಕಾರರು ಸಭಾಪತಿ ಮಾನ್ಯ ಯು ಟಿ ಖಾದರ್. ಅಂಚಿನ ಜಿಲ್ಲೆದ ಉಸ್ತುವಾರಿ ಮಂತ್ರಿ ಶ್ರೀ ದಿನೇಶ್ ಗುಂಡೂರಾವ್, ನಮ್ಮ ಸಂಸದರು, ಅಂಚನೆ ರಾಜ್ಯ ಬಿಜೆಪಿಯ ದುರ್ಗಾ ಆದಿತ್ಯ ಶೇಖರ್ ಭುಜಂಗ ಶೆಟ್ಟರ ಬಲದ ಜೊತೆಯವರು. ಪಳ್ಳಿ ದೊಡ್ಡ ಮನೆ ಶೇಖರ್ ಭುಜಂಗ ಶೆಟ್ಟರ ಬಲದ ಜೊತೆಯವರು. ಕಳ್ಳಿ ದೊಡ್ಡ ಮನೆ ಶೇಖರ್ ಭುಜಂಗ ಶೆಟ್ಟರ, ನಳಿನ್ ಕುಮಾರ್ ಕಟೀಲ್ ಅಂಚನೆ ಈ ಕ್ಷೇತ್ರದ ಶಾಸಕರು. ಚಾನ್ಸ್ ಕಿರೋಣ.